ನಮಸ್ಕಾರ ಎನ್ನ ಮಾತ ಅನ್ನ ಕನಕ್ಲೆ ಇನಿ ಒಂಜಿ ವಿಶೇಷವಾಯಿನ ಸ್ಪೆಷಲ್ ವೀಡಿಯೋ ಪನ್ಲೆ ದಾದ ಪಂಡ ಯಾಪಲ ಒಂಜಿ ಕಾಮಿಡಿ ಮಲ್ತೊಂದು ಮರ್ಲ್ ಕಟ್ಟೊಂದು ಉಪ್ಪುನಂಚಿನ ವೀಡಿಯೋ ಉಪ್ಪುಂಡು ಇನಿ ಅಂಚತ್ತ್ ಇನಿ ಮಾಹಿತಿಯುಕ್ತ ನಿಕ್ಲೆಗ್ ಆಪುನಂಚಿತ್ತಿನ ಒಂಜಿ ಮಾಹಿತಿಯುಕ್ತ ವಿವರಣೆ ಕೊರಿಯರುಲ್ಲೆ ದಾಯೆ ಪಂಡ ಎಂಕೊಂಜಿ ಸಬ್ಸ್ಕ್ರೈಬರ್ ಈ ಮಾಹಿತಿನ ಕೊಡ್ತೀನಿ ಅಂಚನೆ ದಾಯೆ ಪನೋಡೆ ಆಪುಂಡು ನಿಕ್ಲೆ ಇಂಚಿನ ಮಾಹಿತಿ ದದ್ದಲ ನಿಕ್ಲ ತುಳು ಭಾಷೆದ ಊರ್ದ ದದ್ದಲ ಒಂಜಿ ವಿಷಯ ಇತ್ತಿನಂಡ ಭಾಷೆದ ಬಗ್ಗೆ ಪನರೆ ಬೇನಿ ಇತ್ತಿನಂಡ ಯಾನೇ ಪನೋಡು ಎಂಕ್ಲ ಏನೇನು ಕಡಪುಡೋಲಿ ನಿಕ್ಲ ಅಂಚನೆ ದಾದ ಈ ಒಂಜಿ ಸಬ್ಸ್ಕ್ರೈಬ್ ಅಂಚನೆ ಎಂಕ್ ಕಡಪುಡ್ದೇರು ಆರೆಗೆ ಧನ್ಯವಾದ ಉಂಟು ದಾದ ಪಂಡ ಒಂದೊಂಜಿ ಮುಖ್ಯವಾದ ಎಡ್ಡೆ ವಿಷಯ ದಾದ ಪಂಡ ನಮ್ಮ ಈ ಊರ್ದ ನಾಡ್ದೊಂಜಿ ಮಹಾಮಲ್ಲ ಗೊಬ್ಬು ಇತ್ತ ತೂಯರ ತಿಕ್ಕನಂಚಿನ ಗೊಬ್ಬು ಅಪ್ಪನ ಆ ಗೊಬ್ಬು ದಾದ ಪಂದು ತೂಪುನ ದುಮ್ಮು ನಿಕ್ಲೆನ ಚಾನಲ್ ಸುರು ತೂಪುನಂಡ ತಪ್ಪಂದೊಂಜಿ ಸಬ್ಸ್ಕ್ರೈಬ್ ಬಟನ್ ಒತ್ತಲೆ ಅಂಚನೆ ಪಂಡ್ ಗಂಟೆ ಉಂಡು ಐನ್ಲ ಒತ್ತಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಅಕೇರ್ ಮುಟ್ಟ ತೂದು ಕಮೆಂಟ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಪಂದು ವೀಡಿಯೋ ಶುರು ಮಲ್ಪ ಜಾಸ್ತಿ ಕೊಡ್ತಿಜ್ಜಿ ಬಲೆ ಬೈ. ಈ ಗೊಬ್ಬು ನಮಕ್ ಇತ್ತೆ ಮಾತ ಓಳ್ಳ ತಿಕ್ಕಂದು ದುಂಬುದ ಕಾಲದ ಗೊಬ್ಬೊಂದು ಇತ್ತಿನಂಚಿನ ಈ ತುಳುನಾಡದ ಜನಪ್ರಿಯ ಅಂಚಿನ ಗೊಬ್ಬು ಇತ್ತೆ ಮಾತ ಇಂಚಿನ ಬೊರ್ಚಂದ ಮಾತ ಅವು ಮಾತ ಬೈದಿಂಡು ಅಂಚಿನ ಅಂಚಿನ ಕೆಲವು ಮಾತ ಬೈದೆ ಆಯ್ತು ಪುದ್ದಾರ್ ಪಂಡ ದಾಸಲ ಉಂಟು ಇನ್ನೊಂಚ ನಮ್ಮ ತುಳುನಾಡದ ಜನಪ್ರಿಯ ಅಂಚಿನ ಒಂಜಿ ಮಲ್ಲೊಂಜಿ ಗೊಬ್ಬು ಪಂಡ ಸಮ್ಮ ಸಂಸ್ಕೃತಿಗಳ ಆಚಾರ ವಿಚಾರಗಳ ಮುಟ್ಟಾಯಿನಂಚಿನ ಗೊಬ್ಬು ಪಂಡ ಅವು ಚೆನ್ನೆಮಣೆ ಗೊಬ್ಬು. ನಮಗ್ ಮಾತ ಗೊತ್ತಿಜ್ಜಿ ಚೆನ್ನೆಮಣೆ ಎಂಚಿನಾದು ನಮ್ಮ ಇನ್ನು ಚೆನ್ನೆಮಣೆ ನಿಜವಾದ ಒಂಜಿ ನಮ್ಮ ತೋಡಿತ್ತನಂಚಿನ ಯಾನ್ಲ ಕರೆಕ್ಟ್ ಇಂಚ ತೂತೆ ಇಂಕ ಗೊಬ್ಬು ಗೊತ್ತಿಜ್ಜಿ ಅಂಚನೆ ತಂದು ಗೊಬ್ಬುದ ಬಗ್ಗೆ ಒಂಜಿ ಮಾಹಿತಿ ಕೊಟ್ಟನಂಚಿನ ಪ್ರಯತ್ನ ಆತೆ ಅಂಚನ ಈ ವಿಡಿಯೋನ ಪೂರ್ತಿ ತೂಲೆ ನಿಕ್ಲು. ಚೆನ್ನೆಮಣೆ ಪನ್ನಗ ಈ ಮೇಟ್ ಏಳು ಈ ಮೇಟಿನ ಏಳು ಒಟ್ಟಿಗೆ 14 ಒಂಜಿ ಗುಳಿ ಉಂಡೆ ಒಟ್ಟೆ ಲೆಕ್ಕ ಉಂಡು ಇಲ್ಲ ಅವು ಕಾಯಿ ದೀಪನಂಚಿತ್ತ ಒಂಜಿ ಮಣ್ಣೆ ಅವು ಪಂಡ ಈ ಗೊಬ್ಬುನು ಮಾತೆರ್ ಗೊಬ್ಬರ ಬಲ್ಲಿ ಪನ್ಪೇರು ಕಂಡನಿ ಬಡ್ದಿ ಅಕ್ಕ ಮೆಗ್ಯನಕಲು ಪಂಡ ಒಂಜಿ ಕುಟುಂಬದ ಗೊಬ್ಬರ ಬಲ್ಲಿ ಪನ್ಪೇರು ಆ ಗೊಬ್ಬರ ಬಲ್ಲಿ ಪನ್ನಿಕ್ಲ ಉದಾಹರಣೆಗಳು ಇತಿಹಾಸಗಳು ಮಸ್ತ್ ಉಂಡು ಅಪನ ಇತಿಹಾಸ ಗೊಬ್ಬರ ಬಲ್ಲಿದಾಯಿ ಪಂಡ ಆ ಕೇರಿ ಮುಟ್ಟ ತೂಲೆ ಅಕ್ಕಲಿಗೆ ಗೊತ್ತಾಪನಿಕ್ಲೆ. ಯಾನ್ ಈ ಚೆನ್ನಮಣೆದ ಬಗ್ಗೆ ಒಂಜಿ ರಡ್ಡ್ ಪಾತ್ರ ದಾದ ಪಂಡ ಚೆನ್ನಮಣೆ ಈ ತುಳುನಾಡ್ದ ಜನಪ್ರಿಯ ಗೊಬ್ಬು ತುಳುನಾಡು ಪುಟ್ಟಿನಂಚಿನ ಗೊಬ್ಬು ಏರು ಪುಟ್ಟದಿನಿ ಪಂದು ನಿಖರವಾಯಿನಂಚಿನ ಪುರವ ಇಜ್ಜಾನ್ಲ ನಮ್ಮ ತುಳುನಾಡು ಮಸ್ತ್ ಮುಖ್ಯವಾಯಿನಂಚಿನ ಗೊಬ್ಬು ತುಳುನಾಡು ಪಂಡ ಆಟಿದ ಸಮಯ ಗೊಬ್ಬುನು ಮಾತ ಪೊರ್ತು ಗೊಬ್ಬರಲ್ಲ ಈ ಕ್ರಮ ಉಂಡು ನಮ್ಮ ಈ ಕ್ರಿಕೆಟ್ ಗೊಬ್ಬುನು ಕಬಡ್ಡಿ ಗೊಬ್ಬುನು ವಾಲಿಬಾಲ್ಗು ಯಾಪಲ ಗೊಬ್ಬಲಿ ರಾತ್ರಿ ಗೊಬ್ಬಲಿ ಇನ್ನೊಂಚತ್ತು ಇಂದು ಐಗೆ ಕರೆಕ್ಟ್ ಟೈಮ್ ಅಂಚಿನ ಕ್ರಮ ಮಾತಲ ಉಂಡು ಐಕ್ ಪಂಡ ಈ ಕಾರ್ತೆಲ್ ಸಾಗೋಲಿ ಮುಗಿದು ಆಟಿ ಸಾಗೋಲಿ ನಡುಟ್ಟು ಪಂಡ ಆಟಿಡು ಮಾತ್ರ ಗೊಬ್ಬರೆ ಆಟಿ ಕಾರ್ತೆಲ್ ಮುಗಿಲಕ್ಕನೆ ಅಟ್ಟಾಡ್ದ ಮಣ್ಣೆನ್ ದೆತ್ತದು ಆತೊಂಜಿ ಸಂಭ್ರಮ ಜ್ವಾಲಿಡ್ ದುಂಬುದ ಕಾಲಡ್ ಆಟಿ ಆ ಸಮಯ ಒಂಜಿ ಬರ್ಸ ಮಾತ ಜಾಸ್ತಿ ಉಂಟು ಸಾಗೋಲಿ ಟೈಮ್ ಅಂಚನೆ ಅದು ಇಂಡೋರ್ ಗೇಮ್ಸ್ ಪನೊಲಿ ಇಂಡೋರ್ ಗೇಮ್ಸ್ ತುಳುನಾಡು ಉಳಾಯಿಡೆ ಗೊಬ್ಬು ನಂಚಿನ ಗೊಬ್ಬು ಈ ಚೆನ್ನೆಮಣೆ. ಚೆನ್ನೆ ಪಂಡ ಐಕೊಂಜಿ ಒಂಜಿ ಅರ್ಥ ಉಂಡು ಚೆನ್ನೆ ಪಂಡ ಸೋಕು ಸುಂದರವಾಯಿನಂಚ ಮೋಹಕವಾಯಿನಂಚ ಎಡ್ಡಾಯಿನಂಚಿನ ವಿಷಯ. ಈ ಗೊಬ್ಬುನು ಆಟಿದ ಮಧ್ಯೆ ಆಟಿಡ್ ಕರಿಪು ಹಿಡ್ದಲ ಆಟಿದ ಸುರುವಪ್ನ ಹಿಡ್ದಲ ದುಂಬು ಮಿಡ್ಲಿಡ್ ಐನ್ ಗೊಬ್ಬೇರು ಪಂಡ ಐನ್ ಗೊಬ್ಬುನಾಗ ಈ ಮಾತೆರ್ಲೋಡ ಸೇರ್ದು ಇಲ್ಲದಾಕ್ಲಿ ಪಂಡ ಒಂಜೇ ಕುಟುಂಬದಾಕ್ಲಿ ಅತ್ತ ಬೇತೆ ಬೇತೆ ಮಾತ ಆ ಮೇಟಿ ಮೇಟು ಸೇರ್ದು ಗೊಬ್ಬುನಂಚಿನ ಗೊಬ್ಬು ಅವು ಐಕ್ ಉಪಯೋಗ ಕಾಯಿ ಉಂಡು ಇಲ್ಲಿ ಎಂಚಿನ ಪಂಡ ಮಂಜೊಟ್ಟಿ ಕಾಯಿ ಅಂಗರಕ್ಕ ಕಾಯಿ ಇಜ್ಜಿಡ ಕವಾಡೆ ಕಾಯಿ ಮಾತ ಆಪುಂಡು ಮಂಜೊಟ್ಟಿ ಕಾಯಿ ಗೊತ್ತು ಕೆಂಪುದು ಐಟ್ಲ ಗೊಬ್ಬರ ಆಪುಂಡು ಐನ್ ಪಂಡ ಐಟ್ ಒಂಜಿ ಮನೆ ಅಂಜುನಿ ಯಾನ್ ತೋಜ್ಪವೆ ಈ ರೀತಿ ಉಂಡು ಮನೆ ನಿಕ್ಲು ಇಮೇಜ್ ಇಟ್ಟು ತೂವೊಲಿ ಇಂಚಿತ್ತಿನ ಮನೆ ಈ ಮನೆಟ್ ಆ ಮೇಟ್ ಏಲಿ ಮೇಟ್ ಒಟ್ಟಿಗೆ 14 ಉಂಡು ಒರಿಯಡ 56 ಕಾಯಿ ಉಪ್ಪು ಒಟ್ಟಿಗೆ ಗೊಬ್ಬುಂಡು ಅವು ಗೊಬ್ಬು ನಿಂಚ ಪಂಡ ಎಂಚ ಪಂಡ ಮಸ್ತ್ ಉಂಡು ಐನ್ ವಿವರಣೆ ಮನ್ಪೆರ್ ಅಂಚ ಎಲ್ಲೆ ಶುಟುಕಾದ ಪಂಡ ಒಂಜೊಂಜಿ ಗುಳಿಟ್ಲ ಇತ್ತಿತ್ತು ಪಂದು ಕಾಯಿಂದಿ ಒಂದು ಪೋಯರ ಉಪ್ಪುಂಡು ಆ ಕಾಯಿ ಒಂಜೊಂಜಿ ಒಂಜೊಂಜಿ ಲಾಸ್ಟ್ ಒಂಜಿ ಕಾಯನಟ್ಲ ಗೊಬ್ಬುಲಿ ಆ ಕೇರಿ ಕಾಯಿ ಪೂರ ಮುಗಿನಿಡ್ದು ಬೊಕ್ಕ ಆ ಸೋಪು ಅಂಚಿನ ಉಂಡು ರಾಜನ ಗೊಬ್ಬು ಅಂದಲ ಪನೊಲಿ. ಈ ಗೊಬ್ಬು ಇತ್ತೆಗ್ ಹೋಲಿಸಿನಂಡ ಚೆನ್ನಮಣೆ ಗೊಬ್ಬು ಇತ್ತೆಗ್ ಹೋಲಿಸಿನಂಡ ನಮ್ಮ ಕ್ಯಾರಂ ಬೋರ್ಡ್ ತೋಲಿ ಚೆಸ್ ತೋಲಿ ಸೇಮ್ ಅಂಚನೆ ರಾಜನ ಗೊಬ್ಬು ನೆನ್ಲ ಪನ್ಪೇರು ಚೆನ್ನಮಣೆ ರಾಜನ ಗೊಬ್ಬು ಚೆಸ್ಲ ರಾಜನ ಗೊಬ್ಬು ಎಟ್ಲ ರಾಜ ಅಂಚೆ ಅಂಚೆ ಮತ ಉಂಡು ಎಂದುಲ ರಾಜನ ಗೊಬ್ಬು ಅಂತ ಪನ್ಪೇರು. ಈ ಒಂಜಿ ಗೊಬ್ಬು ಚೆನ್ನಮಣೆ ಇತಿಹಾಸವಾಯಿನಂಚಿನ ಗೊಬ್ಬು ದುಂಬುದ ಗೊಬ್ಬು ಐತ ನಂಬಿಕೆದ ಪ್ರಕಾರ ಒಂಜಿ ಕತೆ ಉಂಡು ದಾದ ಪಂಡ ಕಂಡನಿ ಬಿಡ್ದಿಲ ಗೊಬ್ಬರವಲ್ಲಿ ಅಕ್ಕ ಮಿಗ್ದಿನಕ್ಲ ಗೊಬ್ಬರವಲ್ಲಿ ಪುನಃ ಉದಾಹರಣೆ ದಾದ ಪಂಡ ದುಂಬೊಂಜಿ ಕತೆ ಇಟ್ಟು ಕತೆದ ಪ್ರಕಾರ ಆ ಕತೆ ನಮಕ್ ಸಿರಿ ಪಾಡ್ದನಾಡು ತೋಲಿ ಅಬ್ಬಗ ದಾರಗ ಪುನಃ ಸಿರಿ ಪಾಡ್ದನಾಡು ನಿಕ್ಲೆ ತೋಲಿ ಪಂಡ ಅಬ್ಬಗ ಪುನಃ ದಾರಗ ಪುನಃ ರಡ್ಡು ಜನ ಅಕ್ಕ ಮಿಗ್ದಿನಕ್ಲೆ ಐನ್ ಗೊಬ್ಬೊಂದು ಪುನಗ ಐತೆ ವಿಷಯಡ್ ಗಲಾಟೆ ಆಪುಂಡು ಪಂಡ ಗೆಂದನಂಚಿನ ವಿಷಯಡ್ ಗಲಾಟೆ ಆಪುಂಡು ಗಲಾಟೆ ಅನ್ನಾಗ ಅಬ್ಬಗ ಅಕ್ಕ ಮೆಗ್ದಿಗೆ ನೋತು ಕೆರ್ಪಲ್ ಜನ ಕೆರ್ದಾನಾಗ ಲಾಸ್ಟ್ ಅಕ್ಕಗೆ ಮಂಡೆ ವೆಚ್ಚಾಪುಂಡು ಯಾನ್ ಕೆರಿ ಐತ ಪಂದು ಆಲ್ಲ ಗುವೆಲ್ಗಳಾಗಿದ್ದು ಆತ್ಮಹತ್ಯೆ ಮಲ್ಪಲ್ ಆತ್ಮಹತ್ಯೆ ಮಲ್ತಿ ಬೊಕ್ಕ ಅವು ಮುಗ್ಗಿಂಡು ಅಕ್ಲೆ ದೈವ ಆಪೆರ್ ರಡ್ಡು ಜನ ಅಬ್ಬಗ ದಾರಗ ದೈವದ ಇತ್ತೆ ಈ ಪಾಡ್ದನಡ ಇನ್ ತೂವೊಲಿ ಇತಿಹಾಸದ ಪಾಡ್ದನ ನಿಕ್ಲೆ ತೂಪುನಡ ಪಾಡ್ದನಡ ಅಬ್ಬಗ ದಾರಗ ಪಾಡ್ದನಡು ಈ ಒಂಜಿ ಕತೆನ್ ತೂವೊಲಿ ಬೊಕ ಒಂಜಿ ಕಂಡನಿ ಬುಡೆದಿ ದಾಯಿ ಗೊಬ್ಬರ ಬಲ್ಲಿ ಪಂಡ ಒಂಜಿ ಬಲ್ಲಾಲ್ ಬೂಡ್ದ ಬಲ್ಲಾಲ್ಲ ಆರ್ನ ಬಡೆದಿ ಮಾಣಿ ಅಕ್ಲೆ ಗೊಬ್ಬೊಂದು ಉಪ್ಪೇರು ಗೊಬ್ಬೊಂದು ಉಪ್ಪುನಾಗ ಆರು ಬಡೆದಿ ಮಾಣಿ ಗೆಂದುವೆರ್ ಐಟ್ ಚೆನ್ನಮನೆಟ್ ಗೆಂದುವೆರ್ ಗೆಂದನಗ ಬಲ್ಲಾಲ್ ಒಂಜಿ ಡೋಂಗಿ ಮನ್ಪೆರ್ ಐಟ್ ಇಂಚಿನ ಪಂಡ ಆರು ಬೊಡೆದಿ ನೀರು ಕಡಪುಡ್ದು ಆ ಕಾಯಿ ಆಮೆಟ್ಟಿನ ಕಾಯಿನ ಈಮೆ ಕುಲ್ಟ ಮಂತ್ ದೀದ್ ಯಾನ್ ಗೆಂದಿನ ಪನ್ಪೆರ್. ಅಂಚ ಗಲಾಟೆ ಆಪುಂಡು. ಗಲಾಟೆ ಆನಗ ಬೊಡೆದಿ ಮಸ್ತ್ ಬೆಚ್ಚಾದ್ ಪನ್ಪೆರ್, ತಮಾಷೆ ಮಾತ ಪನ್ಪೆರ್, ಇಂಚಿನ ಮಾರೆ ಡೋಂಗಿ ಅಂಚ ಇಂಚ ಪನ್ಪೆರ್. ಅಂಚನ ಮೇರೆ ಬಲ್ಲಾಲ್ಗ್ ಬೆಚ್ಚಾದ್ ಆಕದ್ ಪೆಟ್ಟು ಮಾತ ಆಪುಂಡು. ಪೆಟ್ಟು ಮಾತ ಆನಗ ಲಾಸ್ಟ್ ಬೊಡೆದಿ ಮಾಣಿ ಪೋಪಲ್ ಪಂಡ ಆರೆನ್ ಬುಡ್ದು ಪೋಪಲ್. ಬುಡ್ದು ಪೋದು ಆನ ಮೇರು ಪರಕೆ ಮಾತ ಪಾಡುವೆರ್. ಬುಡು ದೈವಗ್ ಮಾತ ಪರಕೆ ಪಾಡ್ದು ಆನ ಪಿರ ಬನ್ನಗ ಆಲ್ ಸೈಪೆರ್. ಬೊಕ ಆರ್ ಒರಿಪಿಜೆರ್ ಮಾಣಿ ಆರ್ ಸೈಪೆರ್. ಬಲ್ಲಾಲ್ ವೇತಟ್ಟುಪ್ಪೆರ್. ವಿಷಯ ದಾದ ಪಂಡ ಈ ಒಂಜಿ ಕತೆ ಹಿಡ್ದವರ ಕಂಡನೆ ಬುಡೆದಿ ಗೊಬ್ಬರ ಬಲ್ಲಿ, ಅಕ್ಕ ತಂಗಿ ಗೊಬ್ಬರ, ಅಣ್ಣ ಅಣ್ಣ ಮೆಗ್ಗಿ ಅಂಚ ಒಂಜಿ ಕುಟುಂಬದಾಗ ಗೊಬ್ಬರ ಬಲ್ಲಿ ಅಂದ್ ಪನ್ಪೆರ್. ಒಂಜಿ ಕತೆ ಆಧಾರ ಇಂಚ ಪನ್ಪೆರ್. ದುಂಬುಲ ಗೊಬ್ಬೊಂದಿಜ್ಜಾಂಡ್. ಇತ್ತೆಗ್ ಈ ಆಧುನಿಕ ಯುಗಕ್ಕೆ ತೋಳಿನಂಡ ನಮ್ಮ ಏನ್ ಮಾತ ಗೊಬ್ಬುಜೇರಿ ಇರ್ಲು. ಅಂಡ ದುಂಬು ದುಂಬುದ ಇಲ್ಲಲ್ ಮಾತ ಕೆಲವು ಇತ್ತಲು ಉಂಡು. ಅಮ್ಮನೇನ್ ಕಣಪೇರು ಗೊಬ್ಬುಜೇರಿ ಉಂಡು. ಆಲ್ರೆಡಿ ಉಪ್ಪುನ ಮುಂಚಿನ ಕೆಲವು ಇಲ್ಲಲ್ ಉಂಡು. ತೂವಳಿ ಪಂಡ ಬೇತೆ ಪಿದರುಡ್ಲೇನ್ ಗೊಬ್ಬೆರು ಪಂದ್ ಕೇನ್ನಂಡ ಪಿದರುಡ್ ಗೊಬ್ಬೆರು. ಆಫ್ರಿಕಾದ ಫಿಲಿಪೈನ್ಸ್ ಪೂರ ಐನ್ ಗೊಬ್ಬೊಂದಿತ್ತೆರ್ ದುಂಬು. ಇತ್ತೆ ಗೊಬ್ಬೆರೆಜ್ಜ ಕರೆಕ್ಟ್ ಆದ್ ನಿಖರವಾಯಿನ ಮಾಹಿತಿ ಇಜ್ಜಿ. ಅಂಡ ದುಂಬು ಈ ಒಂಜಿ ಗೊಬ್ಬುನು ಗೊಬ್ಬೊಂದಿತ್ತೆರ್. ಗೊಬ್ಬೊಂದು ಗೊಬ್ಬೊಂದಿತ್ತೆರ್ ಪಂಡ ಪುರಾವೆಗಳು ಕೆಲವು ಉಂಡು. ಅಂಚನೆ ನಡ್ದದು ನಮ್ಮ ತುಳುನಾಡು ಪುಟ್ಟುನಲ್ಲ ಅವುಳ್ಳ ಮಾತ ಕೆಲವು ದೇಶಾಲ ನಮ್ಮ ಕೋರಿದ ಕಟ್ಟ ಮಾತ ಉಂಡ. ಅಂಚನೆ ಇಂದುಲ ಅನೇಕ ದಿಕ್ಕು ಪಗರ್ದನು. ಅಂಚನೆ ಈ ಚೆನ್ನಮನೆತ ಒಂಜಿ ಎಲ್ಯ ವಿಷಯ ಮಲ್ಪುನ ನಿಕ್ಲೆನ ಎದುರು ದೀಪನ ಪ್ರಯತ್ನ ಎಂಚಾತನ ಪಂದ್ ಕಮೆಂಟ್ ಪನ್ಲೆ. ಅಂಚನೆ ಈ ಅಕೇರಿ ಮುಟ್ಟ ತೂಯಿನೆಗ್ ನಿಕ್ಲೆಗ್ ಮಾತೆರ್ಗ್ಲ ಸೊಲ್ಮೆ ಸಂದವೆ. ವಿಡಿಯೋ ತೂಯಿನಕ್ಲೆ ಮಾತೆರ್ಗ್ಲ ಸೊಲ್ಮೆಲು. ಜೈ ತುಳುನಾಡು.